ಆದರಣೀಯ ಸೇರಿದ ಮಾತ ಕಲಾಭಿಮಾನಿ ಬಂಧುಲೆ ಅತ್ಯಂತ ಧರ್ಮಾಭಿಮಾನಿ ಬಂಧುಲೆ ಮಾತೆರಗಲ ಈ ಚಾವಡಿಗೆ ಸಿರಿದೊಂಬಗೆ ಮೂಕೆಡೆ ಎದ್ದುಕೊಂಡು ಇಂಥ ಕಾರ್ಯಕ್ರಮನ ಶುರು ಮಾಡ್ಬೇಕದೆ ನನ್ನ ಎಲ್ಲ ಪಾತ್ರನ ಬರ್ಚಿ ನಾನು ಶುರು ಮಾಡ್ಬೇಕದೆ ಕಾರ್ಯಕ್ರಮ ಶುರು ಮಾಡ್ಬೇಕದೆ ಸರಿ ಉಮಾಮಹೇಶ್ವರಿ ದೇವಿಯರನ್ನ ಕೊಡಿಯೇರಿಟ್ಟು ನಮ್ಮ ಮಾತೆರಲ್ಲ ಸೇರು ಅಂದ ಇಂಚಿತ್ತು ಹೊರತು ಅಯೋಧ್ಯೆ ಪ್ರಭು ಶ್ರೀರಾಮಚಂದ್ರ ದೇವಿಯರನ್ನ ಬಾಲರಾಮನ ಪ್ರತಿಷ್ಠೆಲ್ಲ ಆತನು ಈ ಕಾರ್ಯಕ್ರಮನ ನಮ್ಮ ಈ ಊರ್ದ ಜನಮಂದಿಲ ಮಾತೆರ್ಲ ಎಡ್ಡೆಪುಡು ಕರಿಪೋಡು ಪನ್ಪುನಂಚನ ಅಂಗಲಾಪು ಆರಂಭ ಕೊರ್ಪುನಂಚನ ಪೊರ್ತು ಬಂದಲೆ ಜಾಸ್ತಿ ಪಾತ್ರ ಕತೆ ಮಲ್ಪಂದೆ ನಮ್ಮನ ಮಾತ ಈ ಒಂದು ಸಂದರ್ಭಡು ನಮ್ಮ ತುಳುವನಾಡದ ಮಣ್ಣದಕಲು ಪ್ರತಿ ಸಂದರ್ಭದಲ್ಲ ಪ್ರತಿ ಕ್ಷಣಲ ಸುರುತ ದೇವರಾದ ಆರಾಧನೆ ಮಲ್ತೊಂದು ಬತ್ತೀನಿ ಶ್ರೀ ಗಣಪತಿ ದೇವರನ್ನು ಇಂಚಿತಿ ಗಣಪತಿ ದೇವರನ್ನು ಎದುರತ್ತ ದುಮ್ಮುದಿ ಒಂದು ಇತ್ತ ನಮ್ಮ ಪದತ ಹೊರಟು ಗಣಪತಿ ದೇವರನ್ನು ದುಮ್ಮುದಿನಲ್ಲ ನಮ್ಮ ಆನಿದ ಕಾಲಡು ಹಿರಿಯಕಲು ನಮ್ಮ ತುಳಸಿ ಕಟ್ಟದಲ್ಪ ಎದುರು ಒಂಜಿ ಸುತ್ತಿಗೆದಿದು ಬಂಗಬಾರದ ಪರ್ನನಿದಿದು ಬಂಗಬಾರದ ಒಂಜಿ ಇರಣು ಪಾರ್ದು ಐಕ್ ಮೂಜಿ ಕನ್ನದ ತಾರೈನಿದಿದು ಒಂಜಿ ಸೇರು ಅರಿನಿದಿದು ಒಂಜಿ ಪಾಂಚೋಲಿ ಬಚ್ಚಿರನಿದಿದು ಗಣಪತಿ ದೇವರನ್ನು ಆರಾಧನೆ ಮಲ್ತನಂಚಿನ ಪುಣ್ಯದ ಭೂಮಿ ಇತ್ತನ ಅವು ಗಣಪತಿ ದೇವರನ್ನ ಐಟು ತೂಪುನಿಗೆ ಮೂರ್ತಿ ರೂಪಡು 5 ಬೊಕ್ಕ ಬತ್ತಿನಿಗೆ ಐಕ್ ಸುರುಕಾದು ಅಂಚದೀತ ನಂಚನ ಒಂಜಿ ಪೊರ್ಲದ ತುಳುನಾಡು ಇಂಚಿತ್ತಿ ನಮ್ಮ ತುಳುವನಾಡು ಗಣಪತಿ ದೇವರನ್ನು ಉವೇದೀರಿದ ಸುತ್ತಿಗೆ ದೀದು ಆರಾಧನೆ ಮಲ್ಪುನ ಮೂಲಕ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ಪ ಇಂಚಿತ್ತಿ ಗಣಪತಿ ದೇವರನ್ನ ಸುಗೀಪದ ಒಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೆ ಆರಂಭದ ಹೆಜ್ಜೆ ದೇವರೇ ನಮ್ಮೊಟ್ಟಿಗೂ ವಿದ್ಯಾ ಸುವರ್ಣರು ಬರೋದಿಲ್ಲರು ಪೆರ್ಮೆದ ತುಳುವನಾಡದ ಮಣ್ಣದ ಮಗಳಾದ ತುಳುವನಾಡದ ಮಣ್ಣದ ಪುಗಾರ್ಥದ ಮಗಳಾದ ತುಳುವನಾಡದ ಮಣ್ಣದ ಶಾರದನ ಮಗಳಾದ ಅವೇತ ಕಾರ್ಯಕ್ರಮ ತನ್ನ ಚಾತೃಪದ ಮನಸ್ಸದ ಉಲ್ಲಾಸದ ಸಂಗೀತದ ಸ್ವರ ಕಂಠನ ಸಮಾಜದ ಬಿರ್ಕನಂಚನ ವಿದ್ಯಾ ಡಿ ಸುವರ್ಣ ಗಣಪತಿನ ಸುಗೀತದವರು ನಿಖಲದೊಂಬು ತಾಟಿ ಬೊಟ್ಟದು ಆಶೀರ್ವಾದ ಮನ್ಪಲೆ ಮಾಡೋದಿನ್ನಾಯ್ತು
ಈ ಊರ್ದ ಮನ್ನಡು ಪುಟ್ಟು ಬಲಿತನಚ್ಚಿನ ಗಾಯಕಿ ಶ್ರೀ ಜಗದೀಶ್ ಆಚಾರ್ಯ. ಉಮಾಮಹೇಶ್ವರಿ ದೇವಸ್ಥಾನದ ಒಂದು ಹಿರಿಯ ತಲೆಮಾರಾದ ಪುನಚಿನ ಗೋಪಾಲ್ ಆಚಾರ್ಯರನ ಸುಪುತ್ರೆಯಾದ ಪುನರ್ ಶ್ರೀಯುತ ಜಗದೀಶ್ ಆಚಾರ್ಯ ಈ ಕ್ಷೇತ್ರದ ಮಾತ ಆರಂಭದಿಂಚಿ ಇನಿ ಮುಟ್ಟಲ ಅವೈತು ತನ್ನ ಸೇವೆನ ಸಂದಾಯಿತ ಮಲ್ದೊಂದು ಬತ್ತ ನಚ್ಚನ ಗೋಪಾಲ್ ಆಚಾರ್ಯ ಅರ್ನ ಸುಪುತ್ರೆಲ್ಲ ಈ ಕ್ಷೇತ್ರಕ್ಕೆ ಬೋಡದ ವಿಶೇಷ ಬಾಯಿನಚ್ಚನ ಮಾನಾದಿಗದ ಕೆಲಸಲು ಮತ್ತೊಂದು ಬತ್ತನಾರ ಇಂಚಿತಿ ಅರ್ನ ಒಂಜಿ ಸ್ವರ ಕಂಠ ಶಾರದೆ ಕೊರ್ನಚನ ಸ್ವರ ಕಂಠಡು ಶಾರದೆನ ಪನ್ಪುನಂಜ ಶಾರದೆ ದಯ ತೋರಿದೆ ಪನ್ಪುನಂಜನ ಪದನು ನಿಕ್ಲದ್ದು ಮುದಿಯರೆ ಬರ್ಬರ್ದು ಪುನಂಜನ ಕಲಾವಿದೆ ಜಗದೀಶ್ ಆಚಾರ್ಯ ತೊಕ್ಕೊಟ್ಟು ಒಂಜಿ ನಿಕಲ್ನ ಪತ್ತು ಬಿರೆಲ್ಲು ಜೋಡಾದು ರಡ್ಡು ಕೈನು ಜೋಡಾದು ತಾಟಿದ ಪೊಲಬು ನಿಕ್ಲೆ ಬರಡು ಇದಕ್ಕೆ ಬರಡು ಪಣದು ದೇವಂಡ ಭೂಮಂಡಲಡು ದೇವಮಂಡಲ ಮುಟ್ಟಲ ನಮ್ಮ ತಾಟಿದ ಸ್ವರ ಕೆತ್ತೋಡಿಗೆ ಅಂಚನೆ ಹತ್ರ ನಿಕ್ಲ ಸ್ವರ ತಾಟಿದ ಸ್ವರ ಏಪಲ ಬರೋದು ಪಡ್ಪಣದಿತ್ತೆ ನಿಕ್ಲದು ಶ್ರೀ ಜಗದೀಶ್ ಆಚಾರ್ಯ. ಹ್ರೀಂ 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 ಜಾಪತುಷ್ಟೇ ಹೇಮರುಚಿ ಮುಕುಟೇ ವಲ್ಲಕಿ ವ್ಯಗ್ರಹಸ್ತೆ ಮಾತರ್ ನಮಸ್ತೆ ದಹ ದಹ ಜಡತಾ ದೇಹಿ ಬುದ್ಧಿ ಪ್ರಶಾಂತ ವಿದ್ಯೆ ವೇದಾಂತ ವೇದ್ಯೆ ಪರಿಣತ ಪಠಿತೆ ಮೋಕ್ಷದೆ ಮುಕ್ತಿ ಮಾರ್ಗೆ ಮಾರ್ಗಾತೀತ ಸ್ವರೂಪೇ ಭವ ಮಮ ವರದಾ ಶಾರದೆ ಶುಭ್ರಹಾರೆ. ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾರೆ ನಾ ಮುತ್ತಾರೆ. ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ. ಹಾಲ ಬೆಳಕಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿರೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ. ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ. ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಳ ತಂದೆಯಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ. ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿರೆ ಬಂದು ಕೈಯ ಹಿಡಿದೆ. ಕಂದಗೆ ಕಳುವೆ ಮುಂದೆ ದಾರಿ ಇದೆ ಎಂದು ನೀನೆ ಕರೆದೆ. ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ ಇಂದು ನಿನ್ನ
ಕೃಪೆಯಿಂದ ನಾನು ಆನಂದ ಪಡೆದೆ ನಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ ಶಾರದೆ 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 ಜಗದೀಶ ಆಚಾರ್ಯ ಕೂಟದ ಕ್ಲೇರ್ದು ಸಂಗೀತ ಕಾರ್ಯಕ್ರಮಕ್ಕೆ ಸೇರಿದ ನೆಚ್ಚಿನ ಈ ಒಂಜಿ ಉಮಾಮಹೇಶ್ವರ ದೇವಿಯರನ್ನ ಕೊಡಿಯಾಡಿ ಸೇರಿ ನೆಚ್ಚಿನ ಮಾತ ಭಗವದ್ ಭಕ್ತ ಬಂಧುಲೆಗಳ ಅರ್ತಿ ಬಿರ್ತಿಡು ಈ ಕಾರ್ಯಕ್ರಮಕ್ಕೆ ಮೂಕೆಡಿ ಅದಕ್ಕೊಂದು ಇದು ಈ ಕಾರ್ಯಕ್ರಮಕ್ಕೆ ದುಂಬತ್ತ ಬೆದ ಬೆದ ಕಾರ್ಯಕ್ರಮ ಜೋಡಣೆ ಆತನು ದಯಮಾಡ ಐಟ್ ಇನಿ ಅಯೋಧ್ಯದ ಒಂಜಿ ಪರಮ ಪಾವನ ರಾಮ ಲಲ್ಲನ ಮೂರ್ತಿ ಪ್ರತಿಷ್ಠಾ ಪ್ರಾಣ ಪ್ರತಿಷ್ಠೆ ಆಪುನಂಚಿನ ಸಂದರ್ಭಡು ಈ ಉಮಾಮಹೇಶ್ವರ ದೇವಿಯರನ್ನ ಕೊಡಿಯಾಡಿಟ್ಲ ನಮ್ಮ ಮಾತೆರ್ಲ ಒಂಜಾತ ಕಾರ್ಯಕ್ರಮದ ಪೊರ್ಲುನು ತೂಕ ಪನ್ಪುನಂಚಿನ ಅಂಗಲಾಪದ ಒಟ್ಟಿಗೂ ಇನಿ ಈ ಕಾರ್ಯಕ್ರಮ ಜೋಡಣೆ ಮಲ್ತನಂಚಿನ ಈ ಕ್ಷೇತ್ರದ ಒಂಜಿ ಮಾತೆರ ಆಡಳಿತ ಮಂಡಳಿಗಳ ಉಡಲಿ ಸುಲ್ಮಿಲಿನ ಸಂದರ್ಭದ ಈ ಕಾರ್ಯಕ್ರಮದ ಪೊರ್ತುಡು ನಿಖಲು ಸಮಯದ ಪೊರ್ತುನು ಕಾಪುರ್ಚಿ ದಯಬಂಡ ಈ ಕಾರ್ಯಕ್ರಮದ ಅಕೇರ್ದ ಮುಟ್ಟಲ ನಮ್ಮೊಟ್ಟಿಗಿದ್ದ ಈ ಕಾರ್ಯಕ್ರಮದ ಪೊರ್ಲು ಮಂತುಕೊಲ್ಲಿ ಇನ್ನಿತ ದಿನ ಶುಭ ದಿನ ಆವಡು ನಮ್ಮ ಮಾತೆರಲ್ಲ ಉಡಲ್ಡು ರಾಮೇ ನೆಲೆಯಾವಡು ಪನ್ಪುನ ಶ್ರೀರಾಮಚಂದ್ರ ನೆಲೆಯಾವಡು ಪನ್ಪುನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಪರಮ ಪಾವನೆ ಈ ನೆಲ ಪರಮ ಪಾವನೆ ಆಯ್ನಂಚಿನ ನಮ್ಮ ತುಳುನಾಡು ಪೊಳಲ ದಪ್ಪೆ ರಾಜರಾಜೇಶ್ವರ ಆದಪ್ಪು ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ಆದಪ್ಪು ಅದನ್ನ ಕದಿರದ ಮಂಜುನಾಥ ಸ್ವಾಮಿ ಆದಪ್ಪು ಅಪ್ಪೆ ಮಂಗಳ ದೈವ ಆದಪ್ಪು ದಯಪಂಡ ನಮ್ಮ ಯಾಪಲ ದೇವೇರ್ನ ವಾಹನ ಉಂಟು ಓಡು ನಮ್ಮ ಕೊಡಿ ಮಾರಾಟಿಗೆ ಆತನ ದೀಪಡುಗೆ ದಯಪಂಡ ಕದಿರದ ಮಂಜುನಾಥನ ಸ್ವಾಮಿನ ದೇವೇರ ಕೊಡಿ ಮರಟ್ಲ ಉಪ್ಪು ನಂದಿ ಅವು ಈಶ್ವರನ ವಾಹನಕ್ಕೆ ಅಂಚಿನ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿನ ಕೊಡಿ ಮರಟ ಎದುರುಪ್ಪುನಿಲ ಸಿಂಹ ಅವು ಪಂಡ ದೇವಿನ ವಾಹನಕ್ಕೆ ಅಂಚಿತಿ ಕೊಡಿ ಮರಟೆ ನಮ್ಮ ಮಾತೆರ್ಲ ಒಂಜಿ ದೇವೇರು ಒಂದು ವಾಹನ ಅಂದ ಅಂಚಿನ ಅಯ್ಯಪ್ಪನ ವಾಹನ ಒಂದು ಗೊತ್ತಂಡ ಅಯ್ಯಪ್ಪ ಸ್ವಾಮಿನ ಶಬರಿಮಲದ ಅಯ್ಯಪ್ಪನ ವಾಹನ ಒಂದು ಗೊತ್ತಂಡ ಓ ಮಾತೆರ್ಲ ಪಿಲಿಂದ ಏನಿದು ಪೇರು ನಿಜವಾದ ಅಯ್ಯಪ್ಪನ ವಾಹನ ಕುದುರೆ ಆದಪ್ಪುಂಡು ಶಬರಿಮಲದ ಕೊಡಿ ಮರತ ಎದುರುలో ಪುನಿ ಕೊಡಿ ಮರಟ್ಲ ಮಿತ್ತುಡು ಪುನಿ ಕುದುರೆ ಅಂಚಿತಿ ಮಾತ ನಮ್ಮ ಪೊಲಬು ತುಳುವನಾಡದ ಮಣ್ಣದ ನಮ್ಮ ನೆಲೆ ಕಲೆ ಬಿಲ್ಲತ ಪೊಲಬುನು ನಮ್ಮ ಪಟ್ಟೊನ್ನುಗ ಪನ್ನೊಂದು ಇಂದ ಈ ಕಾರ್ಯಕ್ರಮ ಕಟೀಲ್ ದಪ್ಪೆ ಉಳ್ಳ ನಂದಿನಿ ಕಟಿಯಲ್ಲಿ ನೆಲೆಯಾದಂಥ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಕುರಿತಾಯಿನ ಜನ ಒಂಜಿ ಸ್ಪರ್ಲ ಕಂಡದ ಪದ ನಿಕ್ಲದು ಬರ್ರೆ ಪಂಡೆರೆ ಬರುದು ಪುನರ್ ಮನೀಶ್ ಕುತ್ತಾರ್ನ ಬಗ್ಗೆ ಒಂಜಿ ನಿಮಿಷ ನಿಖಲ ಪಾತ್ರ ಅಕಲ ಬಗ್ಗೆ ಅರ್ನ ಬಗ್ಗೆ ಪೊಲಬುನ್ನು ಕೊರೊಂದುಲ್ಲೆ ದಯಪಡ್ಡ ಭಾಗ್ಯದಪ್ಪೆ ಭಗವತಿ ಪನ್ಪುನಚನ ಮುರಣಿ ಬುಡುಗಡೆ ನಚನ ಒಂಜಿ ಪದ ಅರ್ನ ಅವು ಡಾಕ್ಟರ್ ವಿದ್ಯಾಭೂಷಣ ಗಾನ ಯೋಗಿ ವಿದ್ಯಾಭೂಷಣ ಪಂಡಿನ ರಚನೆ ಸಾಹಿತ್ಯ ರಚನೆ ಪೂರ ನಿರ್ಮಾಣ ಮಲ್ತನಾರು ಮನೀಶ್ ಕೂತಾರ್ ಇನಿ ಕಾನಕ ಸಸಿಯುತ್ತದ ಭಗವತಿದ ಭಾಗ್ಯದಪ್ಪೆ ಭಗವತಿ ಪನ್ಪುನಚನ ಒಂಜಿ ಪದ ಯೂಟ್ಯೂಬ್ ಚಾನಲ್ ಲಕ್ಷಾಂತರ ವ್ಯೂವರ್ಸ್ ಆತನಂಚಿನ ಒಂಜಿ ಪದ ಎತ್ತನ ಭಾಗ್ಯದಪ್ಪೆ ಭಗವತಿ ಐತ ಸಾಹಿತ್ಯ ನಿರ್ವಹಣೆ ಮಲ್ತರ ಮನೀಶ್ ಕೂತರ ಇಂಚಿನ ಪೆರ್ಮೆದ ಕಲಾವಿದೆ ಇನ್ನು ಉಮಾಮಹೇಶ್ವರಿನ ದೇವೇರ್ನ ಕೊಡಿಯೇಟ್ಲ ಒಂಜಿ ಸ್ವರ ಕಂಠಡು ಭಕ್ತಿ ಭಾವದಿಂಜಿದ ನಚ್ಚಿನ ಕಟೀಲ್ದ ಅಪ್ಪೆನ ಪದಕ ಬೋಡ ನಿಕ್ಲ ಮಾತೆನೆಲ್ಲ ಕೈತಾಡಿದವರು ಅರಿನ ಮೋಕೆಡಿ ಎದ್ಕೊಂಡು ಬಂದ ವಿನಂತಿ ಮೂಜಿಲೋ ಕೊನೋರಿಯಾಳೊಂದಿತ್ತಿನ ಏದಾನ ವೇಂದ್ರೆ ಅರುಣೇ ಸಾರಾ ಕಣ್ಣದ ಎಡ ಸೋತುದೆನೆ ದೇವಾಲೋಕ ಬುಡಿಯೇ ಮಾತಾ ದೇವೆರ್ಲ ಒಟ್ಟು ನಟ್ಟಿಯರು ದೇವಿ ಕರುಣೆ ಕೊರುಲೇ ದುಂಬೀರು ಪೊಡೆನೆ ಚುಚಿ ಕಿರ್ನ ದೇವಿ ಉಂತೆ ರತ್ತ ಮೂಲೆ ದೇವಿ ಅಮ್ಮ ಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನಮೋ ಭ್ರಾಮರಿ
ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಉಮಾಪತಿನನೆ ಎಡದ ಪರಸತಿ ನಮೋ ಉಮಾದೇವಿ ಉಮಾಪತಿನನೆ ಎಡದ ಪರಸತಿ ನಮೋ ಉಮಾದೇವಿ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ದಾನವೇಂದ್ರ ಅರುಣೆ ಸಾರಾ ಕಣ್ಣದಾಯ ಐಡ ಸೋತುದೇನೆ ದೇವಾಲೋಕ ಬುಡಿಯೇ ಮೂಜಿಲೋ ನೋರಿಯಾಳೊಂದಿತ್ತಿನಾಯ ದಾನವೇಂದ್ರ ಅರುಣೆ ಸಾರಾ ಕಣ್ಣದಾಯ ಐಡ ಸೋತುದೇನೆ ದೇವಾಲೋಕ ಬುಡಿಯೇ ಮಾತಾ ಒಟ್ಟು ನಟ್ಟಿಯರು ದೇವಿ ಕರುಣೆ ಕೊರುಳೆ ಮಾತಾ ದೇವೆಲ್ಲ ಒಟ್ಟು ನಟ್ಟಿಯರು ದೇವಿ ಕರುಣೆ ಕೊರುಳೆ ದುಂಬೀರು ಕೊಡೆನೆ ಚುಚಿ ಕೆರ್ನ ದೇವಿ ಉಂತೆ ರಕ್ತ ಮೋಲೆ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಮುಕ್ತಿದ ಬುಳೆ ಕೊರುದು ಕರ್ತೇದಿಕೆ ಮೇರು ಅಟ್ಟಿಡೆ ಬತ್ತಡದಾದಾಯ ಬೋಡುಂದು ಸತ್ಯಾದ ಕಂಡೊಡು ಭಕ್ತಿದ ಬೀಜಗೋ ಮುಕ್ತಿದ ಬುಳೆ ಕೊರುದು ಕರ್ತೇದಿಕೆ ಮೇರು ಅಟ್ಟಿಡೆ ಬತ್ತಡದಾದಾಯ ಬೋಡು ನುಡ್ತೇನೆ ದಾಂತೇನೆ ಬಿಡ್ದಡ ಕೊರ್ಬಲ ಅತ್ತಂದಿನವರನು ನುಡ್ತೇನೆ ದಾಂತೇನೆ ಬಿಡ್ದಡ ಕೊರ್ಬಲ ಅತ್ತಂದಿನವರನು ಉರ್ಕಡ್ ಐಸಿರ ಎರ್ಕೊಂಡು ಬಣ್ಣ ಗಮರ ಪಡ ಭ್ರಾಮರಿನ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಉಮಾಪತಿನನೆ ಎಡದ ಪರಸತಿ ನಮೋ ಉಮಾದೇವಿ ಉಮಾಪತಿನನೆ ಎಡದ ಪರಸತಿ ನಮೋ ಉಮಾದೇವಿ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ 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 ನಮೋ ಮಹಾದೇವಿ ವೆಲ್ಕಮ್ ಡ್ಯಾನ್ಸ್ ಸ್ವಾಗತ ನೃತ್ಯಗೆ ಬಡದು ಇರುವ ಪೊಂಜನಕಲು ತಯಾರಾದುಂತಲೇ ಪಣದು ಮೀನತಿ ಬಂದೊಂದುಲ್ಲ ದಯಪಡ್ಡ ಒಂಜೊಂಜಿ ಜನಕಲ್ಲ ಜೋಡಣೆ ಅನ್ನಕ್ಕೆ ಒಂಜೊಂಜಿ ನಿಮಿಷ ಆಗುಡು ಅಂಚನೆ ಇರುವ ಪೊಂಜನಕಲ್ಲ ತಯಾರಾದುಂತಲೇ ನನ್ನ ದುಂಬುದ ನೃತ್ಯಗೆ ಬೋಡದು ಐಕ ದುಂಬು ಒಂಜಿ ಪದನು ನಿಕ್ಲು ತಯಾರಾರ ಬೋಡದು ಒಂಜಿ ಪದನು ಈ ವೇದಿಕೆಡು ದುಂಬ ದೀವೊಂದುಲ್ಲ ದಯಪಡ್ಡ ಸಾರ್ಲ ಪಟ್ಟದ ಒಡೆಯಾದು
ಇನಿ ಕನಕ ತುಳುವನಾಡದ ಕುತ್ತಾರದ ಮಣ್ಣು ತಂದೆ ಇನಿ ಕನಕ ತುಳುವನಾಡದ ಮಣ್ಣು ತಂದೆ ಆಗಮೇಟ್ ಪರಶುರಾಮನ ಸೃಷ್ಟಿ ಬುರ್ದು ಬ್ರಹ್ಮೆ ಸೃಷ್ಟಿ ಮಂತನಂಚಿನ ಬೊಂಬೈ ಮುಟ್ಟಲ ಒಂಜಿ ಪರಸರಿ ನೆಂಚಿನ ಒಂಜಿ ದೈವ ಎತ್ತನ ಅವು ಕೊರಗ ತನ್ನಿ ಅಂಚಿತಿ ಕೊರಗ ತನ್ನಿಯನು ನಮ್ಮ ಮಾತೆಲ್ಲ ನಿನ್ನೆ ನಿತ್ಯಲ ಒಂಜಿ ಬಚ್ಚಿರ ಆದಪ್ಪು ಒಂಜಿ ಚಕ್ಕುಲಿ ಆದಪ್ಪು ಇನಿ ಕಿನ್ಯ ಪರಕೆದ ಒಟ್ಟುಗು 5 ರೂಪಾಯಿದ ಪರಕೆದ ಒಟ್ಟುಗು ಕೊರಗ ಒಂಜಿ ಸಾಮಾನ್ಯ ರೂಪದ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಶಕ್ತಿ ಇತ್ತನ ಅವು ಕೊರಗ ತನ್ನಿ ಅಜ್ಜೆಗೆ ಅಂಚಿತ್ತಿ ತನೆಯನ ಒಂಜಿ ಸ್ವರೂಪದ ವೈನಚನ ತನಿಯನ ಒಂಜಿ ಭಕ್ತಿ ಗಾನ ಸುದಿನ ನಿಖಲ ದುಂಬು ಪನೀರೆ ಬರಂದು ಪ್ರಚನ ಸ್ವರ ಕಂಠಡು ಒಂಜಿ ದಂಪತಿ ಸಮೇತದ ವೇತೋ ಕಡಿಟ್ ತನ್ನ ಸ್ವರಕಂಠದ ಮೂಲಕ ಒಂಜಿ ಭಕ್ತಿ ಗೀತೆ ಸಂಗೀತ ಆತನ ಚಲನಚಿತ್ರ ಗೀತೆನು ಇಡೀ ಊರವ್ರ ಮೇಲೆ ಪಟ್ಟೊಂದು ಬತ್ತನಂಚನ ಪೆರ್ಮದ ಗಾಯಕ ದಂಪತಿ ನಕಲು ಏರಿತ್ತನ ಅವು ಈ ಊರ್ದ ಜಗದೀಶ್ ಆಚಾರ್ ಬೊಕ್ಕ ಶ್ರೀಮತಿ ಮುಕ್ತ ಜಗದೀಶ್ ದಂಪತಿ ನಕಲು ಬಂದ್ರೆ ನಮಕಲ ಖುಷಿ ಆಗ್ಬಿಟ್ಟು ಇಚಿತಿ ದಂಪತಿ ನಕಲಿಗೆ ನಿಖಲ ಮಾತಿನಲ್ಲಿ ತಾಟಿದ ಆಶೀರ್ವಾದ ಬರಡು ಪನ್ನೊಂದು ಈತೆ ಕೊರಗ ತನಿಯಜ್ಜನ ಕುರಿತಾಯಿನಂಚನ ಪದದ ಒಟ್ಟುಗು ನಿಖಲ ದುಂಬು ಪೆರ್ಮದ ಗಾಯಕ ನಕಲು ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗ ತನಿಯ ಬಾಲದೇವರೇ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ஏழு கொப்பா கடத்து பத்து காணிக்கா மெரையா பத்தி ದಂಟೆನ ನೆಲಕ್ಕೆ ಊರುದು ಕಪಟನು ಕೆರಿಯಾ ಕೊರಗ ತನಿಯ ಬಾಲದೇವರೇ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಕಪ್ಪುರಂಗಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು ಬೀಡ ಚಕುಲಿ ಹೆಸರು ಅಗಿಲು ಕಾಪುನ ನಿರಲು ಕೊರಗ ತನಿಯ ಬಾಲದೇವರೇ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ದೈವ ಕೊರಗಜ್ಜ
ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾಲದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾಲದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಕಲ್ಲು ಐದು ಬೊಕ್ಕ ಆ ಕಲ್ಲು ಶಿಲ್ಪಿ ಕೆತ್ತಿನ ಹಿಡಿದು ಬೊಕ್ಕ ಅದಕ್ಕೆ ರೂಪ ಬರ್ಪುಂಡ್ಗೆ ಏರ್ ಕಾರ್ದಿದ್ದ ಕೆತ್ತಿಯನ ಐದು ಬೊಕ್ಕ ಆ ಶಿಲ್ಪಿ ಈಗ ಕೈ ಮುಗಿನ ಅಂಚನೆ ಕಲ್ಲು ಕೆತ್ತಿದರೆ ಕಲ್ಲು ಪ್ರಕೃತಿ ಕೆತ್ತಿದರೆ ಆಕೃತಿ ಪೂಜಿಸಿದರೆ ಸಂಸ್ಕೃತಿ ಎಂದು ಪನ್ಪುನಂಚನ ನಮ್ಮ ಸಂಪ್ರದಾಯ ಅಂಚಿತಿ ಒಂಜಿ ಕಲ್ಲು ಪನ್ಪುನಂಚ ಪ್ರಕೃತಿ ಓಲೋ ಇತ್ತನಂಚನ ಮೈಸೂರು ಇತ್ತನಂಚನ ಒಂಜಿ ಹಳ್ಳಿಡಿಚ್ಚಿನದ ಒಂಜಿ ಒಂಜಿ ಕೃಷ್ಣಶಿಲೆ ಇನಿ ಕನಕ ಅಯೋಧ್ಯೆ ಪನ್ಪುನಂಚನ ಉತ್ತರ ಪ್ರದೇಶದ ಅಯೋಧ್ಯೆ ಪನ್ಪುನಂಚನ ಒಂಜಿ ಮಮಲ್ಲ ಅಯೋಧ್ಯೆ ನಗರಿಡು ಅಯೋಧ್ಯೆ ಮಂದಿರಡು ಕೃಷ್ಣ ಕಲ್ಲು ಇನಿ ರಾಮನ ಮೂರ್ತಿಯಾದ ಜಗತ್ತದ ಲಕ್ಷಾಂತರ ಕೋಟ್ಯಾಂತರ ಜನ ಮಂದಿಲು ಭಕ್ತಿಡು ಒಜಿ ಪ್ರಾರ್ಥನೆ ಮಲ್ಪುನಂಚನ ಪ್ರತಿಡು ಕೈ ಮುಗಿನ ಮನುಷ್ಯನ ಒಂಜಿ ಕ್ಷೇತ್ರ ಆದು ಇನಿ ಕಾನಕ ಲೋಕಾರ್ಪಣೆ ಆತನು ಅಂಚಿನ ಕಲ್ಲು ಪ್ರಕೃತಿ ನಮಗ ಪೂಜೆ ಮಲ್ತನ ನಮ್ಮ ಕಲ್ಲು ಪ್ರಕೃತಿ ಐನು ಕೆತ್ತನ ಆಕೃತಿ ಪೂಜೆ ಮಲ್ತನ ಸಂಸ್ಕೃತಿ ಮಲ್ಪುನಂಚ ನಮ್ಮನ ಭಾರತೀಯ ಸಂಸ್ಕೃತಿದ ಪ್ರಕಾರನೇ ಈ ಸಂದರ್ಭದ ನಮ್ಮ ಮಾತೆರ್ಲ ಉಲ್ಲ ಪನ್ಪುನಂಚನ ನಮಗ ಬೆರ್ಮೆ ಇಂಚತಿ ಕಾರ್ಯಕ್ರಮಗ ರುದ್ರಪಾದದ ಬರಿಟಿನೆಲೆ ನೈ ನಮ್ಮನ ಸೋಮನಾಥ ದೇವಿರಿ ಒರ್ಂಬ ಮಾಗನದ ಒಡೆಯಾದು ಸೋಮನಾಥ ದೇವೇರು ನಮ್ಮ ಮಾತೆಲ್ಲ ನಿತ್ಯಲ್ಲ ಆರಾಧನೆ ಮಲ್ಪ ಏಪಲ ಜ್ಯೋತಿಷ್ಯರು ಬಂದಾದಪ್ಪು ಆತನ ಬೇತೆ ಪ್ರಶ್ನೆದಕ್ಲಾದಪ್ಪು ನಮ್ಮನ ಓ ದೇವಸ್ಥಾನಕ್ಕೆ ಪೋಂಡಲಕ್ಕ ಊರ್ದ ಗ್ರಾಮದ ದೇವರನ್ನ ಸುಗಿಪುಲಿ ಎಂದು ಪನ್ಪೇರಿಗೆ ಅಂಚನೆ ನಮ್ಮನ ಈ ಸಂದರ್ಭಡು ಇನಿ ಈಶ್ವರ ದೇವರನ್ನ ಒಂಜಿ ಪದ ಪಂಡಿಜಿನ ತಪ್ಪಾವು ಪನ್ಪುನಂಚನ ನೆಲೆಟ್ ಈಗಲ ವಿದ್ಯಾರ್ಥಿ ಸುವರ್ಣ ಬಾರಿ ಪೆರ್ಮೆದ ಚಲನಚಿತ್ರ ಸಂಗೀತ ಗಾಯಕಿಲ ಆದುಪ್ಪುನಂಚಿನ ವಿದ್ಯಾ ಸುವರ್ಣರನ್ನ ತನ್ನ ಸ್ವರ ಕಂಠಡು ಶಿವನ ಕುರಿತಾಯ ನಂಚನ ಈಶ್ವರನ ಕುರಿತಾಯ ನಂಚನ ಭಕ್ತಿದ ಗಾನಗು ಬಡದು ವೇದಿಕೆ शंभो शिव शंभो स्वयं भो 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 शंभो शिव शंभो स्वयं
ಗಂಗಾಧರ ಶಂಕರ ಕರುಣಾಕರ ಮಾಮವ ಭವಸಾಗರ ತಾರಕ ಗಂಗಾಧರ ಶಂಕರ ಕರುಣಾಕರ ಮಾಮವ ಭವಸಾಗರ ತಾರಕ ಭೋ ಶಂಭೋ ಶಿವ ಶಂಭೋ ಸ್ವಯಂ ಭೋ ನಿರ್ಗುಣ ಪರಬ್ರಹ್ಮ ಸ್ವರೂಪ ಘಮ ಘಮ ಭೂತ ಪ್ರಪಂಚರಹಿತ ನಿರ್ಗುಣ ಪರಬ್ರಹ್ಮ ಸ್ವರೂಪ ಘಮ ಘಮ ಭೂತ ಪ್ರಪಂಚರಹಿತ ನಿಜ ಗುಣ ನಿಹಿತ ನಿರಾತ ಅನಂತ ನಿಜ ಗುಣ ನಿಹಿತ ನಿರಾತ ಅನಂತ ನಿಜ ಗುಣ ನಿಹಿತ ನಿರಾತ ಅನಂತ ಆನಂದ ಅತಿಶಯ ಅಕ್ಷಯ ಲಿಂಗ ನಿಜ ಗುಣ ನಿಹಿತ ನಿರಾತ ಅನಂತ ಆನಂದ ಅತಿಶಯ ಅಕ್ಷಯ ಲಿಂಗ ಭೋ ಶಂಭೋ ಶಿವ ಶಂಭೋ ಸ್ವಯಂ ಭೋ ಧಿಮಿತ ಧಿಮಿತ ಧಿಮಿ ಧಿಮಿ ಕಿಟ ಕಿಟತೋ ತೋಂ ತೋಂ ಧಿಮಿ ಕಿಟ ತರಿ ಕಿಟ ಕಿಟತೋ ಧಿಮಿತ ಧಿಮಿತ ಧಿಮಿ ಧಿಮಿ ಕಿಟ ಕಿಟತೋ ತೋಂ ತೋಂ ಧಿಮಿ ಕಿಟ ತರಿ ಕಿಟ ಕಿಟತೋ ಧಿಮಿತ ಧಿಮಿತ ಧಿಮಿ ಧಿಮಿ ಕಿಟ ಕಿಟತೋ ತೋಂ ತೋಂ ಧಿಮಿ ಕಿಟ ತರಿ ಕಿಟ ಕಿಟತೋ ಧಿಮಿತ ಧಿಮಿತ ಧಿಮಿ ಧಿಮಿ ಕಿಟ ಕಿಟತೋ ತೋಂ ತೋಂ ಧಿಮಿ ಕಿಟ ತರಿ ಕಿಟ ಕಿಟತೋ ಮತಂಗ ಮುನಿವರ ವಂದಿತ ಈಶಾ ಸರ್ವದಿಗಂಬರ ವೇಷ್ಟಿತ ವೇಷ ಮತಂಗ ಮುನಿವರ ವಂದಿತ ಈಶಾ ಸರ್ವದಿಗಂಬರ ವೇಷ್ಟಿತ ವೇಷ ನಿತ್ಯ ನಿರಂಜನ ನಿತ್ಯ ನಟೀಶ ಈಶಾ ಸರ್ವೇಶ ಸರ್ವೇಶ ಭೋ ಶಂಭೋ ಶಿವ ಶಂಭೋ ಸ್ವಯಂ ಭೋ ಶಂಭೋ ಶಿವ ಶಂಭೋ ಸ್ವಯಂ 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 ಭೂಲೋಕಕ್ಕೆ ಬರ್ತಾನಂಚಿನ ಒಂಜಿ ಅನುಭವ ನಮಕ್ ಮಾತಿರಗ್ಲ ಬಾರಿ ಈಶ್ವರನ ಕರುಣೆ ಶಿವ ಶಂಭು ಪನ್ಪನಂಚಿನ ಪದ್ಧತಿ ಹೊರಟು ನಮಕ್ ತಿಕ್ಕಂಡು ಮೊದಲೇ ಶ್ರೀಕೃಷ್ಣ ಪರಮಾತ್ಮೆ
ಒಂಜಿ ಪೂತ ತೋಟಡ್ ತಿರ್ಗೊಂದು ಉಪ್ಪೆರಿಗೆ ಒಂಜಿ ಭಾರತ ಪಂಡ ಮಾತ ಒಂಜಿ ಪೂ ತೋಟದ ಲಕ್ಕ ದೇ ಪಂಡ ಬೆತ್ತ ಬೆತ್ತ ಪೂ ಅರ್ಲನ ಮಾತ ಐಕ್ ಉದ್ಯಾನ ಅಂತ ಪನ್ಪನಿಗೆ ಅಂಚ ಪೂ ತೋಟಡ್ ತಿರ್ಗೊಂದು ಉಪ್ಪೆರಿಗೆ ಅವಾಗ ಒಂಜಿ ಗುಲಾಬಿ ಆತ್ಪು ದಾಸವಾಳ ಆತ್ಪು ಬೆತ್ತ ಬೆತ್ತ ಪೂತ ಒಂಜಿ ಕಮ್ಮೆನೇನು ಒಂಜಿ 100 ಕಿಲೋ ಮಿತ್ ಪೂತೆನ ಪೂ ಅರಲ್ದಿತ್ತನಂಚಿನ ಕಮ್ಮೆನ ಶ್ರೀಕೃಷ್ಣ ಪರಮಾತ್ಮೆ ಆಯ್ತ ಕೈತಡೆ ಪೋದು ಆಯ್ತ ಮಕರಂದನ ಆಸ್ವಾದನ ಮಲ್ತೊಂದು ಆಯ್ತ ಪರಿಮಳನ ಆಸ್ವಾದನ ಮಲ್ತೊಂದಿರಿಗೆ ಅಂಚನೆ ಪೂತ ತೋಟಡು ಪೋದು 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 ಪ್ರತಿ ಒಂಜಿ ಪೂತಲ ಮಕರಂದನ ಅತ್ತನ ಆಯ್ತ ಕಮ್ಮೆನ ಆಸ್ವಾದನೆ ಮಲ್ಪುನ ಪೋಂದು ಪುನಕ ಅಕೇರಿ ಗಾನಕ ಒಂಜಿ ಕಡೆಡ್ ಒಂಜಿ ಬೆದುರು ಬುಲ್ತೊಂದು ಪುಣಿಗೆ ಬೆದುರು ಕಣ್ಣ ನೀರು ಪಾಡೊಂದು ಪುಣಿಗೆ ಬೆದುರ್ದ ಮರ ಅಪಗ ಶ್ರೀಕೃಷ್ಣ ಪರಮಾತ್ಮ ಆಯ್ತ ಕೈತಡೆ ಪೋಪೇರಿಗೆ ದಾಯೆ ಕಣ್ಣ ನೀರು ಪಾಡು ಅಂದ ದಾಯೆ ಬುಲಿಪ ಅಂದು ಬೆದುರ್ದ ಪನ್ಪೇರಿಗೆ ಬೆದುರ್ದ ಲೆಂಕಿರ್ದ ಮರಟ ಅಪಗ ಬೆದುರು ಪನ್ಪನ್ಗೆ ಕೃಷ್ಣ ಬೆತ್ತ ಬೆತ್ತ ಪೂತ ಆಸ್ವಾದನೆ ದೆತ್ತೊಂದೊಂದು ಬೆತ್ತರು ಇರೆಗ್ ಎನರ್ದು ಕೊರ್ರೆ ದಾಲ ಎಜ್ಜಿ ದಯಪಂಡ ಯಾನೊಂಜಿ ಬೆದುರು ಲೆಂಕಿರ್ಲಾಕೋ ಲೆಂಕ್ ದಾಲ ಕೊರ್ರೆ ಎಜ್ಜಿಂದು ಅಡ ಈ ಮಂಡೆ ಮಚ್ಚ ಮಲ್ಪೊರ್ಚಿ ಈಲ ಎಂಕ್ ಬೋರ್ಡು ಪಡೆದು ಬೆದುರುಲ್ನ ಒಂಜಿ ಕೊಳಲಾದು ದೇವರು ಶ್ರೀಕೃಷ್ಣ ಪರಮಾತ್ಮೆ ಕೊರ್ದು ಐತ ಮೂಲಕ ಸ್ವರನು ಇಂಪುನು ಉರನ್ಮೇಲ ಇತ್ತೆಲ ಶ್ರೀಕೃಷ್ಣ ಪರಮಾತ್ಮನ ಕೈಟ್ ಕೊಳಲು ಉಂಡು ದಯಪಂಡ ಬೆದುರುಗುಲು ಒಂಜಿ ಮಹತ್ವ ಕೊರ್ನಂಚಿನ ಒಂಜಿ ದೇವಿರಿತರ ಶ್ರೀಕೃಷ್ಣ ಪರಮಾತ್ಮೆಗೆ ಅಂಚಿತಿ ಶ್ರೀಕೃಷ್ಣ ಪರಮಾತ್ಮ ಕುರಿತಾಯನಂಚಿನ ಪದದ ಹೊರಟು ನಿಕ್ಲ ದುಂಬು ಬರಂದು ಪರಂಚಿನ ಪೆರ್ಮೆದ ಗಾಯಕಿ ನಾಗರಾಜ್ ಮಂಗಳೂರು. ಕೃಷ್ಣ ಹೇ ಕೃಷ್ಣ ಕೃಷ್ಣ ಗಾಳಿಯ ಪಠದಂತೆ ನಾನಯ್ಯ ಆಡಿಸೋ ಸೂತ್ರಧಾರಿ ನೀನಯ್ಯ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನಿನ್ನೆ ಎಂಬ ನೀತಿ ನಿಜವಾಯಿತು ನಾನೇ ಎಂಬ ಭಾವ ನಾಶವಾಯಿತು ನಿನ್ನೆ ಎಂಬ ನೀತಿ ನಿಜವಾಯಿತು ಶ್ರೀಕೃಷ್ಣ ಹೇ ಶ್ರೀಕೃಷ್ಣ ಹೇಳಿದ ನೀತಿಯ ಕೇಳದೆ ಹೋದೆ ಕೇಳಿ ನಡೆಯದೆ ಅವಿವೇಕಿಯಾದೆ ಎಲ್ಲವೂ ನಾನು ನನ್ನದೇ ಎಂದು ನಂಬಿದೆನಯ್ಯೋ ಶಾಶ್ವತವೆಂದು ಎಲ್ಲ ಸುಳ್ಳು ಎಲ್ಲವೂ ಕೊಳ್ಳು ತಿಳಿದೆನು ಇಂದು ನಾನು ಮಿಥ್ಯಾ ನೀನು ಸತ್ಯ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಶ್ರೀಕೃಷ್ಣ ಹೇ ಶ್ರೀ
ಹೆಂಡತಿ ಮಕ್ಕಳು ಬಂಧು ಬಳಗ ರಾಗಭೋಗಗಳ ವೈಭೋಗ ಕಾಲನು ಬಂದು ಬಾಯಂದಾಗ ಎಲ್ಲವೂ ಶೂನ್ಯ ಚಿತೆಯೇರುವಾಗ ಎಲ್ಲ ಶೂನ್ಯ ಎಲ್ಲವೂ ಶೂನ್ಯ ಉಳಿಯುವುದೊಂದೇ ದಾನ ಧರ್ಮ ತಂದ ಪುಣ್ಯ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಹೇ ಕೃಷ್ಣ ಹೇ ಕೃಷ್ಣ ಭಾರಿ ಪಿರಾಕದ ಪದ ಅವು ಏತು ಕೇಂಡಲ ನನ್ನ ಕೇನ್ಗೆ ಕೇನ್ಗದ ಅಪ್ಪ ನಂಚಿತಿ ಭಕ್ತಿಗೀತೆ ಶ್ರೀಕೃಷ್ಣನ ಕುರಿತಾಯ ನಂಚನ ಈ ರೀತಿದ ಒಜ್ಜಿ ನಮಗೆ ಸ್ವಾರ್ಥ ಇಜ್ಜಂದೆ ನಮ್ಮ ಬದುಕಿಗೆ ಪನ್ಪುನಂಚನ ಅರ್ಥಗರ್ಭಿತವನಚನ ಪದಲಾಪು ಶ್ರೀಕೃಷ್ಣ ಪರಮಾತ್ಮ ಕುರಿತಾಯನಚನ ಇನಿ ಅಯೋಧ್ಯಪತಿ ಪ್ರಭು ಶ್ರೀರಾಮಚಂದ್ರನ ಒಂಜಿ ಪುಣ್ಯದ ದಿನದ ಕಾರ್ಯಕ್ರಮ ಅಂಚಿನ ಹತ್ರ ಪ್ರಭು ಶ್ರೀರಾಮಚಂದ್ರನ ಕುರಿತಾಯನಚನ ಪದ ಕೇಂಜಿನ ನಮಗೆ ಮಾತ್ರೆಗಳ ತಪ್ಪು ಅಭಿಪ್ರಾಯ ಬರು ತಪ್ಪು ಸಂದೇಶ ಬರು ಆಡ ನಮ್ಮ ಈ ಉಡಲ್ಡ್ ಏಪಲ ನಮನ ಉಡಲ್ಡ್ ಶ್ರೀರಾಮನ ಪ್ರತಿಷ್ಠೆ ಏಪಲ ಮಲ್ಪುಗ ಪಣದಿನಿ ಒಂಜಿ ದಿನಕ್ಕೆ ಬೋಡದತ್ತು ಪ್ರತಿಷ್ಠೆ ಏಪಲ ಮಲ್ಪುಗ ಆದರ್ಶನ ಪಾಲಿಸಾಗ ಪಣಂದು ಶ್ರೀ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ಪಣ್ಬುನಚನ ಒಂಜಿ ಪರ ದೇವರನ ರಾಮನ ಕುರಿತ ಮಾತ್ರದೊಳು ರಕ್ತ ಮಾಂಸದೊಳಿದ್ದ ಆಯಸ್ತವಾದ ಅತಿ ಪಾಪವನ್ನು ಮಾಯ ಮಾಡಿ ಮತ್ತೆ ಮಾಯಂದೆನಲು ಹೊರಬಿದ್ದ ಪಾಪಗಳು ಒತ್ತಿ ಒಳಪೋಗದಂತೆ ಕವಾಟವಾಗಿ ಕಾಯುವ ಮಂತ್ರ ಶ್ರೀರಾಮ ಜಯ ರಾಮ ರಮಣೀಯ ರಾಮ ರಘುರಾಮ ಶ್ರೀರಾಮ ಶ್ರೀರಾಮ ಜಯ ರಾಮ ಜಯ ರಾಮ ರಮಣೀಯ ರಾಮ ರಘುರಾಮ ರಮಣೀಯ ರಾಮ ರಘುರಾಮ ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ಅಗಣಿತ ಗುಣಗಣ ಶ್ರೀರಾಮ ಆಶ್ರಿತ ವತ್ಸಲ ಶ್ರೀರಾಮ ದೀನ ದಯಾಳು ಶ್ರೀರಾಮ ಹರಿ ಸರ್ವೋತ್ತಮ ಶ್ರೀರಾಮ ದಶಮುಖ ಮರ್ದನ ದಶರಥ ರಾಮ ಮಾರುತಿ ಸೇವಿತ ಶ್ರೀರಾಮ ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ
ಜಾನಕಿ ಮನೋಹರ ಜ್ಞಾನದಾತ ಕರುಣಾಸಾಗರ ಕೋದಂಡ ರಾಮ ಭಕ್ತ ಪ್ರಿಯ ನಿಧಿ ಮುಕ್ತಿದಾಯಕ ಭಕ್ತ ಜನ ಶ್ರೀ ಮಂದಾರನೇ ರಾಮ ಎಂಬುವ ಎರಡು ಅಕ್ಷರದ ಮಹಿಮೆಯ ಎರಡು ಅಕ್ಷರದ ಮಹಿಮೆಯ ಪಾಮರರು ನಾವು ಬಲ್ಲೆವೇನು ರಾಮ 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 ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ಧರೆಯೊಳು ರಾಮಗೆ ಸರಿಸಾಟಿವಿಲ್ಲವೆಂದು ಪರಮ ವೇದಗಳೆಲ್ಲ ಪೊಗಳುತ್ತಿವೆ ಚಿಚಿತ ಕಾಯಗಳ ಪವಿತ್ರ ಪಾದೋದಕವ ಭಕ್ತವರ ಹನುಮಂತ ತಾವಲ್ಲ ರಾಮ ಗೋವಿಂದ ಹರೇ ಕೃಷ್ಣ ಗೋವಿಂದ ರಾಮ ಗೋವಿಂದ ಹರೇ ಕೃಷ್ಣ ಗೋವಿಂದ ಶಂಖ ಚಕ್ರಧಾರ ವಿಷ್ಣು ಮುಕುಂದ ರಾಮ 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 ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ಅಗಣಿತ ಗುಣಗಣ ಶ್ರೀರಾಮ ಆಶ್ರಿತ ವತ್ಸಲ ಶ್ರೀರಾಮ ದೀನ ದಯಾಳು ಶ್ರೀರಾಮ ಹರಿ ಸರ್ವೋತ್ತಮ ಶ್ರೀರಾಮ ದಶಮುಖ ಮರ್ದನ ದಶರಥ ರಾಮ ಮಾರುತಿ ಸೇವಿತ ಶ್ರೀರಾಮ ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ಜೈ ಶ್ರೀರಾಮ್ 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 ಜೈ ಹನುಮಾನ್ ಜೈ ಶ್ರೀರಾಮ್ ಜೈ ಹನುಮಾನ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಹನುಮಾನ್ ಜೈ ಶ್ರೀರಾಮ್ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಕಣ್ಣು ಬುಡದು ನೀರುದು ಲೈ ಇತ್ತಿನೇರ್ಗ ಕಣ್ಣು ಬುಡದು ನೀರುದು ಲೈ ಇತ್ತಿನೇರ್ಗ ಅನ್ನೆ ಪಂಪೆ ಕೇಲೆ ಮಸ್ತ್ಯ ದೇವಿ ರತ್ತೆಗ ಪರ್ವತನು ಬೆರಿಟು ದೀದು ದೆಡ್ತಿನೇರ್ಗ ಪರ್ವತನು ಬೆರಿಟು ದೀದು ದೆಡ್ತಿನೇರ್ಗ ಸರ್ವಲೋಕದೊಡೆಯ ಕೂರ್ಮ ದೇವಿ ರತ್ತೆಗ ಲೇ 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 ಗಾ ಲೇ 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 ಗಾ
ಗೆರ್ತು ಭೂಮಿ ದೆತ್ತಿನೇರ್ಗ ರಕ್ಕಸ ಹರಿಭೂವರ ದೇವರತ್ತೆಗ ರಕ್ಕಸನ ಗೆರ್ತು ಭೂಮಿ ದೆತ್ತಿನೇರ್ಗ ರಕ್ಕಸ ಹರಿಭೂವರ ದೇವರತ್ತೆಗ ಕರ್ಲಮಾಲೆ ಕಂಟೆಲಿಡು ಧರಿತಿನೇರ್ಗ ಕರ್ಲಮಾಲೆ ಕಂಟೆಲಿಡು ಧರಿತಿನೇರ್ಗ ಮಲ್ಲದಾನಿ ಶೂರ ನರಸಿಂಹರತ್ತೆಗ ಲೇ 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 ಲೇಗ ಲೇ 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 ಲೇಗ ಚಕ್ರವರ್ತಿ ಬಲಿಟ ಭೂಮಿ ನಟ್ಟಿನೇರಗ ಛತ್ರಧಾರಿ ಅದಿತಿ ಪುತ್ರೆ ವಾಮನತ್ತೆಗ ಚಕ್ರವರ್ತಿ ಬಲಿಟ ಭೂಮಿ ನಟ್ಟಿನೇರಗ ಛತ್ರಧಾರಿ ಅದಿತಿ ಪುತ್ರೆ ವಾಮನತ್ತೆಗ ಕ್ಷತ್ರಿಯರನ್ನು ಬಹಳ ಸರ್ತಿ ಕೆಡ್ತಿನೇರಗ ಕ್ಷತ್ರಿಯರನ್ನು ಬಹಳ ಸರ್ತಿ ಕೆಡ್ತಿನೇರಗ ಸತ್ಯ ಬಂತ ಕೇಳೆ ಪರಶುರಾಮ ರತ್ತೆಗ ಲೇ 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 ಲೇಗ ಲೇ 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 ಲೇಗ ಪಲ್ಲೆ ಲೇ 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 ಲೇಗ ಲೇ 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 ಲೇಗ ಉಪ್ಪ ನೀರು ಕಡಲ ಕಟ್ಟ ಕಟ್ಟಿನೇರಗ ಸರ್ಪಸಾಹಿ ಪಂಪಿ ರಾಮ ದೇವರತ್ತೆಗ ಉಪ್ಪ ನೀರು ಕಡಲ ಕಟ್ಟ ಕಟ್ಟಿನೇರಗ ಸರ್ಪಸಾಹಿ ಪಂಪಿ ರಾಮ ದೇವರತ್ತೆಗ ಅರ್ಜುನಗ ಸಾರ್ವತಿತ್ವ ಮಲ್ತಿನೇರ್ಗ ಅರ್ಜುನಗ ಸಾರ್ವತಿತ್ವ ಮಲ್ತಿನೇರ್ಗ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವರತ್ತೆಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಕಣ್ಣು ಬುಡದು ನೀರುದುಲ ಇತ್ತಿನೇರ್ಗ ಅನ್ನೆ ಬಂತೆ ಕೇಳಿ ಮತ್ಸ್ಯ ದೇವಿರತ್ತೆಗ ಕಣ್ಣು ಬುಡದು ನೀರುದುಲ ಇತ್ತಿನೇರ್ಗ ಅನ್ನೆ ಬಂತೆ ಕೇಳಿ ಮತ್ಸ್ಯ ದೇವಿರತ್ತೆಗ ಪರ್ವತನು ಬೆರಿಟದೀದು ದೆರ್ತಿನೇರ್ಗ ಪರ್ವತನು ಬೆರಿಟದೀದು ದೆರ್ತಿನೇರ್ಗ ಸರ್ವಲೋಕದೊಡೆಯ ಕೂರ್ಮೆ ದೇವರತ್ತೆಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಲೇ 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 ಲೇಗ ಪಲ್ಲೆ ಲೇ ಲೇ ಲೇಗ ಪಲ್ಲೆ ಲೇ ಲೇ ಲೇಗ ಅಕ್ಕ ಲೇ ಲೇ ಲೇಗ ಅಣ್ಣ ಲೇ ಲೇ ಲೇಗ ಅಮ್ಮ ಲೇ ಲೇ ಲೇಗ ಪಲ್ಲೆ ಲೇ ಲೇ ಲೇಗ ಲೇ ಲೇ
ನೃತ್ಯ ಕಾರ್ಯಕ್ರಮ ಮಲ್ತನಚನ ಮಾತರಿಗಳ ಈಗಲೂ ಪುಸ್ತಕದ ಅಜಯ್ ಅಯೋಧ್ಯದ ಕುರಿತ ನೆಚ್ಚಿನ ಸಾಹಿತ್ಯ ರೂಪ ನೆಚ್ಚಿನ ಪುಸ್ತಕನೇ ದೇವಸ್ಥಾನದ ವತಿಯಿರದು ಕೊರ್ರೆಲ್ಲ ಬಂಗಾರ ಮನಸ್ಸದ ಪನ್ಪನಂಚಿನ ಪದ ಉಂಡು ಆ ಪದನ ಸಾಹಿತ್ಯ ರಚನೆ ಮಲ್ದನಾರು ಮನೀಶ್ ಕುತ್ತಾರ್ ಐಕ್ ಯೂಟ್ಯೂಬ್ ಚಾನಲ್ ಅವು ಅವನ ಸಂಗೀತ ಒರಿಜಿನಲ್ ಸಂಗೀತಗೆ ಸ್ವರ ಕರ್ನಾಕಲು ಪಟ್ಲ ಸತೀಶ್ ಶೆಟ್ಟರ ಖ್ಯಾತ ಕಟೀಲ್ದ ದುಂಬುದ ಖ್ಯಾತ ಭಾಗವತರನತೆ ತುಳುನಾಡದ ಖ್ಯಾತ ಭಾಗವತರನ ಪಟ್ಲ ಸತೀಶ್ ಶೆಟ್ರ್ ಅಂಚನೆ ವಿದ್ಯಾ ಡಿ ಸುವರ್ಣರ್ ಇಂಚಿತಿ ಪದನು ಈ ವೇದಿಕೆಡ್ಲ ಆ ಪದನು ಬಾರಿ ಪೊರ್ಲಕದ ಯೂಟ್ಯೂಬ್ ಚಾನಲ್ ಅವೇತೋ ಒಂಜಿ ವ್ಯೂವರ್ಸ್ ಆಯ್ನಂಚನಂಜಿ ಪದ ಆ ಒಂಜಿ ಪದಲ್ನ ನಿಕ್ಲದು ಮುದಿ ಪುನಂಚನಂಜಿ ದೇವಿನ ಕುರಿತ ಆಯ್ನಂಚನ ಪದ ನಿಕ್ಲದು ದೀವೊಂದು ಪುನಂಚನ ಪೆರ್ಮೆದ ಗಾಯಕಿ ವಿದ್ಯಾ ಡಿ ಸುವರ್ಣ ವಿಶೇಷವಾದ ಉಮಾಮಹೇಶ್ವರಿ ಕ್ಷೇತ್ರದ ಬಗ್ಗೆ ಒಂಜಿ ಪದ ಇನಿ ಕನಕ ಮನೀಶ್ ಕುತ್ತಾರ್ನ ಒಂಜಿ ಸಾಹಿತ್ಯ ರಚನೆ ಶ್ರೀಕಂಠಡ್ ಮೂರ್ದು ಬೈದಿನ ಐನು ದುಂಬದ ಒಂತೆ ದಿನೋಟೆ ಯೂಟ್ಯೂಬ್ ಮನೀಶ್ ಕುತ್ತಾರ್ ಯೂಟ್ಯೂಬ್ ಚಾನಲ್ ಐನು ಬಿಡುಗಡೆ ಮಲ್ಪನಂಚಿನ ಕೆಲಸ ಆಯರುಂಡು ಆ ಸಂದರ್ಭದ ಮೂರು ಮಾತೆರ್ಲ ಆ ಒಂಜಿ ಮುಲ್ತ ಈ ದೇವಸ್ಥಾನದ ಪರಿಚಯ ಈ ಕ್ಷೇತ್ರ ಪರಿಚಯದ ಒಂಜಿ ಆ ಒಂಜಿ ಕ್ಷೇತ್ರ ಪರಿಚಯ ಮನೀಶ್ ಕುತ್ತಾರ್ ಮಲ್ತೇರು ಯೂಟ್ಯೂಬ್ ಚಾನಲ್ ದುಂಬದ ದಿನಟ್ಟು ಬುಡ್ರು ಎಲ್ಲರು ಅಜನತ ಆ ಸಂದರ್ಭದ ಮಾತೆಲ್ಲ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮನೀಶ್ ಕುತ್ತಾರ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ದೇವಸ್ಥಾನದ ಕ್ಷೇತ್ರ ಪರಿಚಯದ ಫಲಬನ್ನು ಮಾತೆಲ್ಲ ತೆರುವಿಲ್ಲ ಪಣಂದು ಈತ ವಿದ್ಯಾ ಡಿ ಸುವರ್ಣ.
ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆ ನಿಮಗೆಂಬ ಸುಲಭನೋ ಹರಿ ತನ್ನವರ ನರೆಗಳಿಗೆ ಬಿಟ್ಟಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಶ್ರೀಹರಿ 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 ಹರಿ ಕುಣಿದ ನಮ್ಮ ಹರಿ ಕುಣಿದ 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 ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ಅರಳಿಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ತರಳೆಯರೊಡಗೂಡಿ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ಅಂದುಗೆ ಅರಳೆಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ
ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಉಟ್ಟ ಬಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮ, ಸಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ. ಉಟ್ಟ ಬಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮ, ದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ. ಪರಮ ಭಾಗವತರ ಕೇರಿಯೋಳಾಡುವ, ಪರಮ ಭಾಗವತರ ಕೇರಿಯೋಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ, ಪುರಂದರ ವಿಠಲ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. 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 ಹರಿ ಕುಣಿದ ನಿಗುಲು ದಾಲ ಯಾಯಿಜಿ ಒಂದು ಜನ ಇತ್ರ ತಾಟಿದ ಸ್ವರ ಅರ್ಬಟ ಜೋರು ಕೇನಾಡು ಬರೋದು ವಿನಂತಿ ಅಕ್ಕೇರಿಗೆ ಆಣಲ ಅಕ್ಕೇರಿದ ಹಂತಗೆ ಬರೋದಿಲ್ಲ ಆಣಲ ನಿಖಲ ತಾಟಿದ ಸ್ವರ ಜೋರು ಕೇನಾಡು ಪಣದು ಪ್ರಾರ್ಥನೆ ಮಲ್ತೊಂದು ಬಂದಲೆ ಒಂಜಿ ಮ್ಯೂಸಿಕ್ ಮಾಡಲಿ ನಿಖಲ ಪರಿಚಯ ಮೊದಲು ಈ ಬರ್ಲದ ಒಂಜಿ ಸಾಬಡಿದು ಸಂಗೀತಗಾರನಾಕಲ ಸ್ವರ ಇತ್ತನ ಯಾವುಜಿಗೆ ಇಂಚಿತ್ತಿ ಅವೇತೋ ವರ್ಷದಿಂಚಿ ವಿದ್ವತ್ತನ್ನು ಪಡೆಯನಾಕಲು ದಯಪಂಡ ಒಂಜಿ ತಬಲ ಅದಪ್ಪು ಪ್ಯಾಡ್ ಅದಪ್ಪು ಕೀಬೋರ್ಡ್ ಅದಪ್ಪು ಅದನ್ನ ಕೊಳಲ ಅದಪ್ಪು ಅವು ಇನಿ ಕಾನಕ ಅನ್ನೋ ತಯಾರಾಪುಣ್ಯತ್ತು ಅವೇತೋ ವರ್ಷದ ಸತತ ಪ್ರಯತ್ನದ ಫಲವಾದೇ ಇಂಥ ಈ ಒಂಜಿ ಬೇತೆ ಬೇತೆ ವೇದಿಕೆಡು ಕುಲ್ಲರ ಅವಕಾಶ ಆಪುನಿ ಅಂಚಿತ್ತಿ ಸಂಗೀತ ಕಾರ್ಯಕ್ರಮಗೂ ಸಂಗೀತಗೂ ಒಂಜಿ ಮುಖ್ಯವಾದ ಅಂಗ ಬೋಡಿತ್ತೇನೆ ನಮ್ಮ ಇಂಚಿತ್ತಿ ಇನ್ಸ್ಟ್ರೂಮೆಂಟಲು ಇಂಚಿತ್ತಿ ಇಂಜಯನಕಲು ಇಂದ ಈ ಕಾರ್ಯಕ್ರಮಡು ಕೀಬೋರ್ಡ್ ಸಹಕಾರ ಕೊన్నారు ಅಮ್ಮು ಮಾಸ್ಟರ್ ಉಪ್ಪಾಳ ಮೇರೆಗೆ ತಾಟಿದ ಒಂಜಿ ಆಶೀರ್ವಾದ ನಿಖಲ ಕೈಡ್ಲ ಬರಡು ಅಂಚಿತಿ ಒಂಜಿ ಕೀಬೋರ್ಡ್ ಬಾರಿ ಪೊರ್ಲುಡೆ ಈ ನುಡಿ ಸಾಯಿನಂಚಿನ ಅಮ್ಮು ಮಾಸ್ಟರ್ ಉಪ್ಪಾಳರದು ಬೈದಿನಾರು ಅಂಚನೆ ಶ್ರೀಕೃಷ್ಣನ ಒಂಜಿ ಕೈಟುಪ್ಪುನಂಚಿನ ಮಾಂತ್ರಿಕ ಕೊಳಲು ಬಾರಿ ಕೊಳಲ್ದ ಒಂಜಿ ಸಂಗೀತ ನಿಖಲ ದುಂಬುದಿನಂಚಿನಾರು ಸಂತೋಷ್ ವಿಟ್ಲ ಅರೆಗಲ ಮೋಕೆದ ತಾಟಿ ಬರಡು ಬನದ ವಿನಂತಿ ಅಂಚನೆ ಇಂಕಲ ಪ್ಯಾಡ್ ಸಹಕಾರ ಮಲ್ತನಾರು ರೋಹಿತ್ ಮಂಜಿನಾಡಿ ಅರ ಇನಿ ಪ್ಯಾಡ್ ಕುಲ್ಲಿತ್ತಿನ ಅರೊಂಜಿ ಬಾರಿ ಮಲ್ಲ ದೈವಾರಾಧಕ್ಕೆ ಅಂಚಿತಿ ರೋಹಿತ್ ಮಂಜಿನಾಡಿನ ನಮ್ಮೊಟ್ಟೋಗಿನ ಈ ಉಮಾಮಹೇಶ್ವರನ ಕೊಡಿಯಾಟಿನ ಬತ್ತು ಸೇರಿದ ರೇಗ್ಲ ಇದಲ್ಲಂಜಿ ಸೋಲ್ಮೇಲೆ ಅಂಚನೆ ತಮಿಳ್ನಾಡು ಎಂಗ್ಲೊಟ್ಟಿಗೂ ಸಹಕಾರ ಮಂದನಾರು ಸ್ವರಾಜ್ ಉಪ್ಪಳ ಅರೆಗ್ಲ ತಾಟಿದ ಆಶೀರ್ವಾದ ಬರಡು ಪಣದ ವಿನಂತಿ ಮಲ್ದು ಅಂಚನೆ ಈ ಒಂಜಿ ಸಂದರ್ಭ ನಮಕ್ ಒಂಜಿ ಸ್ವರಗ್ ಸಂಗೀತಗ್ ಸ್ವರದಿಂಜನ ಅಂಚಿನ ಗೌಜಿ ಸೌಂಡ್ಸ್ ಕಾಪಿಕಾಡ್ ಉಮಾಪುರಿ ಕಾಪಿಕಾಡ್ ಆಕ್ಲೆಗಲ ಎಂಗಲ ಈ ಒಂಜಿ ಏಗಲ ಶ್ರೀನಿಧಿ ಬೀಟ್ಸ್ ಜಗದೀಶ್ ಆಚಾರ್ಯ ಕೂಟದ ಕ್ಲೇರ್ದು ಒಂಜಿ ಸೌಂಡ್ದ ವ್ಯವಸ್ಥೆ ಮಲ್ದನ ಕ್ಲೇಗ್ಲ ಉಡಲ್ದಿಂಜಿ ಸೊಲ್ ಮೇಲೆ ಸಂದ ಒಂದು ಕೊಳಲದ ಕೈಟ್ ಪತಂದು ಕೊಳಲನ್ನು मनोजवं मारुततुल्यवेदं जितेन्द्रियं बुद्धिमतान् वरिष्ठम् आजाड्यं वानरयूतमुख्यम् श्रीरामदूतं शिरसा नमामि बुद्धिर्बलं यशोधैर्यं निर्भयत्वारोगता
आजाड्यं वाक्पटुत्वं च हनुमात् स्मरणां भवेत्। जय जय हनुमान जय गुरु जय जय पवन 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 पवन पुत्र हनुमान की आंजनेय जय। बल भीमा जय। ಭಕ್ತವರ ಬಲಧಾಮ ಜೈ. ಹನುಮಂತ ಜೈ. ಎಂಬ ರಚಿಸೋ ಜೈ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन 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 पवन पुत्र हनुमान की ಆಂಜನೇಯ ಜೈ. ಬಲ ಭೀಮ ಜೈ. ಭಕ್ತವರ ಬಲಧಾಮ ಜೈ. ಹನುಮಂತ ಜೈ. ಎಂಬ ರಚಿಸೋ ಜೈ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन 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 पवन पुत्र हनुमान की जय जय श्री राम जय पवन ದೀರ್ಬಲ ಧೈರ್ಯಗಳ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ ನಿರ್ಭಯತ್ವ ಆರೋಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು ನಿರ್ಭಯತ್ವ ಆರೋಗ್ಯ ಕರುಣಿಸು ಪಟುತ್ವ ಹರಿಸ್ಮರಣೆ ಕರುಣಿಸು ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ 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 ಪೌರ ಪುತ್ರ ಹನುಮಾನ್ ಮಾತ ಕೈ ಬಿತ್ತಿರ್ಬೋದು ಅಕೇರಿದ ಶ್ರೀರಾಮಕ್ಕೆ ಅರ್ಪಣೆ ಮಾಡ್ತದಲ್ಲ ಜೋರಾದ ಹೊರ जय पवन जय श्री राम ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಶ್ರೀರಾಮ್ श्री राम जय जय राम ಜೈ ರಾಮ್ ಶ್ರೀರಾಮ್ श्री राम जय जय राम ಜೈ ರಾಮ್ ಶ್ರೀರಾಮ್ श्री राम जय राम जय राम श्री राम जय जय राम ಶ್ರೀರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ श्री राम जय जय राम ಶ್ರೀರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ श्री राम जय राम जय जय ಜೈ राम ರಾಮ್ ಶ್ರೀರಾಮ್ श्री राम जय जय राम ಶ್ರೀರಾಮ್ ಜೈ ರಾಮ್ श्री राम जय जय राम ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯೋಳು ಬಂದು ಕೂಡೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन ದಾಸ ಕೇಶವನುದ ಮಾರುತಿ ಹನುಮ ಹನುಮಂತ ಗುಣವಂತ ಮಾರುತಿ ರಾಯ ಹನುಮಂತ ದಾಸ ಕೇಶವನುದ ಮಾರುತಿ ಹನುಮ ದಾಸ ಕೇಶವ ಜೈ ಬಲ ಭೀಮ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ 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 ಪವನ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ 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 ಆಂಜನೇಯ ಜೈ. ಬಲ ಭೀಮ ಜೈ.
ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन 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 पवन भई हनुमान जय गुरु जय जय पवन जय जय पवन जय जय हनुमान जय जय पवन जय जय हनुमान जय जय हनुमान जय जय पवन जय जय पवन जय जय हनुमान श्री राम जय राम श्री राम जय राम जय राम श्री राम जय राम श्री राम ಉಮಾಮೇಶ್ವರಿ ಕ್ಷೇತ್ರದ ಒಂಜಿ ಪ್ರಮುಖರ್ನಕಲು ವೇದಿಕೆ ಬರಡು ವಿನಂತಿ. ಪ್ರಶಾಂತ್ ಕಾಪಿಕಾಡ್ ನಮ್ಮ ಮಂತ್ರದೇವತೆ ಸಾನ್ನಿಧ್ಯ ಉಮಾಪುರಿ ಕಾಪಿಡ್ ನೆತ ಧರ್ಮದರ್ಶಿಲ ನೆಚ್ಚಿನ ಪ್ರಶಾಂತ್ ಕಾಪಿಗಾಡ್ ಅಂಚನೆ ಕಿಚನ್ ವರ್ಲ್ಡ್ ನೆತ ಮಾಲಕರ ನೆಚ್ಚಿನ ಜಯಂತ್ ಕಾಪಿಗಾಡ್ ಅಂಚನೆ ಪ್ರವೀಣ್ ಉಳ್ಳಾಲ್ ಬೈಲ್ ಮಹಾರಾಷ್ಟ್ರ ರೋಡ್ವೇಸ್ನ ಮಾಲಕರು ಪ್ರವೀಣ್ ಉಳ್ಳಾಲ್ ಬೈಲ್ ಅವೆಲಕನೆ ಶ್ರೀಮತಿ ಕುಸುಮ ಶ್ರೀಮತಿ ಸುನೀತಾ ಉಮಾಪುರಿ ಮುಕುಲ ವೇದಿಕೆ ಬರೋಡು ಪಣ ವಿನಂತಿ. ಅಂಚನೆ ಮೋಹನ್ ದಾಸ್ ಕಾಪಿಕಾಡ್ ಉಮಾಪುರಿ ಕಾಪಿಕಾಡ್ ಉಮಾಪುರಿ ಕನ್ಸ್ಟ್ರಕ್ಷನ್ ಮೋಹನ್ ದಾಸ್ ಕಾಪಿಕಾಡ್ ಅಂಚನೆ ಹರಿಪ್ರಸಾದ್ ಭಾರತೀಯ ಜೀವ ವಿಮಾ ನಿಗಮದ ಹರಿಪ್ರಸಾದ್ ಮಲ್ಪಡು ಪಣ ವಿನಂತಿ ಮಲ್ಪ ಉಮಾಮೇಶ್ವರಿ ಕ್ಷೇತ್ರದ ಪ್ರವಾದ ಸುನೀತಾ ಆರ್ಲ ಈ ಕ್ಷೇತ್ರ ಕೊಡುಗೆ ರಂಚಾದ ಪ್ರವೀಣ್ ಕುಂಪಲಗ್ಲ ಎಂಗಳ ಕ್ಷೇತ್ರದ ಪರವಾದ ಗೌರವ ಇಂಜ ನಮನ. ಶ್ರೀನಿಧಿ ಬಿಡಿಸಿದ ಪ್ರತಿ ಒರಿಯ ಕಲಾವಿದಗಳ ಶ್ರೀ ಉಮಾಮೇಶ್ವರ ದೇವರ ಸಂಪೂರ್ತಿ ಮಂತಂದು ಅದೊಟ್ಟಿಗೆ ಶ್ರೀದೇವರ ಅನುಗ್ರಹ ಆಗಲಿ ಉಪ್ಪಡ ಪನಂದು ಪಂಚಾಯತ್ ಕ್ಷೇತ್ರ ಪರವಾದ ಭಕ್ತಿಪೂರ್ವಕ ನಮನ. ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಒಂಜಿ ಅವಕಾಶ ಮಲ್ತು ಕೊರಿಯರು ಒಂಜಿ ಒಂದು ಸಡನ್ ಆದ ಡಿಸೈಡ್ ಆಯ್ನಿ ಭಾಸ್ಕರಣ್ಣ ಎಂಕ್ ಫೋನ್ ಮಲ್ತೇರು ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಲ್ಪಗ ಅಂತ ಏನು ಭಾರಿ ಖುಷಿ ಆಂಡು ಎಂಕಲ ಊರ್ದ ಎಂಕುಲು ಎಲ್ಲಿ ಅಪ್ಪನಾಗ ಇಂಚಲ ಮೂಲ ಇತ್ತಿನಕ್ಲು ಎಲ್ಲಿ ದಿಂಚಲ ದುಂಬು ಕಾಪಿಕಾಡ್ ಮಿತ್ರ ಮಂಡಳಿಯಿಂದ ಒಂಜಿ ಸಂಸ್ಥೆ ಇತ್ತಂಡು ಅಪಗ ಈ ಚೌತಿದ ದೇವೇರು ಬಂದಾಗ ಮೂಲ ಸಂಗೀತ ಸ್ಪರ್ಧೆ ಡ್ಯಾನ್ಸ್ ಲೋಕಲ್ ಡ್ಯಾನ್ಸ್ ಅಪಗ ಎಂಕುಲು ಭಕ್ತಿಗೀತೆ ಸ್ಪರ್ಧೆಗೆ ಎಂಕ್ ಪುದರ್ ಕೊರೊಂದಿತ್ತ ಏರ್ಲ ಜನ ಇಜ್ಜಿ ರಡ್ಡು ಜನ ಇತ್ತೀನಿ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ಎಂಕ್ ಎನ್ನ ಅಮ್ಮ ಪನಂತರು ಎನ್ನ ಮಗೆ ಸೆಕೆಂಡ್ ಎನ್ನ ಅಮ್ಮ ಇತ್ತಿಜ್ಜಿ ಅಂಡ್ ಈತ ಮಲ್ಲ ದೇವಸ್ಥಾನ ಆಪುಂಡು ಅಂಡ ನಂಗೆ ಖುಷಿ ನಮ್ಮ ಊರ್ದ ದೇವಸ್ಥಾನ ಮಸ್ತ್ ಪುದರ್ ಪಡೆಯೋಡು ಬಂಡದು ನನಾತ ದೇವರ ನಟ್ಟನು ದೇವರನ ಕಾರ್ಣಿಕ ಆತುಂಡು ಮಾತೇರಿಗೆ ಎಡ್ಡೆ ಮಲ್ಪಡು ಶುಭರಾತ್ರಿ. ಕಾರ್ಯಕ್ರಮ ಸುಂದರ ಕಾರ್ಯಕ್ರಮನ ಪೊರ್ಲುಡೆ ಅರ್ನ ಕ್ಯಾಮರಾಡ್ ಸೆರೆ ಹಿಡೇನಾರ್ರಿ ಅಂಚನೆ ಹತ್ರ ಇನಿ ಮುಗಿನಲ್ಲ ಎಲ್ಲೇ ಆಗಲ ಚಾನಲ್ ಬರ್ಪುಂಡು ನಮ್ಮ ಯೂಟ್ಯೂಬ್ ಬರ್ಪುಂಡು ಅಂಚನೆ ಆಸಿಫುಲ್ಲ ಬರ್ತದೆ ಈಗಲ ಗೌರವ ಶಾಲು ಸ್ವೀಕಾರ ಮಲ್ಪಡು. ಬ್ರಹ್ಮಕಲಶೋತ್ಸವದ ಗಣೇಶ್ ಪಲ್ಲಕನೆ ಬ್ರಹ್ಮಕಲಶ ಸಂದರ್ಭದಲ್ಲ ಒಂಜಿ ಮಾಧ್ಯಮ ಸಂಚಾಲಕ ಆದ ಇಂಕ ಜವಾಬ್ದಾರಿ ಇತ್ತು ಇನ್ನು ಅಚ್ಚುಕಟ್ಟಾದ ನಿರ್ವಹಣೆ ಮಲ್ಪನ ಜನ ಕೆಲಸ ಮಲ್ದ ಐತಕ್ಕ ಈ ಕ್ಷೇತ್ರ ನಿರಂತರ ಒಂಜಿ ಶಾರದನ ವರರೂಪದ ಮೈಕಡ್ ಪಾತ್ರನ ಜನ ಅವಕಾಶ ತೆಗೆದು ನೀನು ಶ್ರೀನಿಧಿ ಬೀಡ್ಸ ಮೂಲಕ ಎಂಗ್ಲ ಮಿತ್ರ ಜಗದೀಶ್ ಆಚಾರ್ಯ ಮೂಲಕ ಹಿಂಗೆ ಕರ್ತ ಇನ್ನು ಮಲ್ದದ ಅಂಚನೆ ಹತ್ರ ಈ ಸೇರ್ನ ಜನ ಮಾತ ಉಮಾಮೇಶ್ವರಿ ಕ್ಷೇತ್ರದ ಒಂಜಿ ಅಧಿಪತಿ ನಕ್ಲೆ ಮಾತರೆಗಳ ಈ ಎಂಕ್ಲ ಶ್ರೀನಿಧಿ ಬೀಡ್ಸ್ದ ಪರವಾದ ಉಡಲ್ನಿಂಜಿ ಸೊಲ್ಮೇಲೆ ಸಂದ ಬಂದು ಈ ಒಂಜಿ ನೃತ್ಯ ಕಾರ್ಯಕ್ರಮ ಕೊರ್ನಕ್ಲು ಮಾತೆಲ್ಲ ಬರ್ತದೆ ಎಂಕ್ಲು ಕೊರ್ಪುನ ಜನ ಒಂಜಿ ನೆಂಬುದ ಕಾರ್ಯಕ್ರಮ ಸ್ವೀಕಾರ ಮಲ್ಪಡು ಪನ ವಿನಂತಿ. ಹರಿವರ ಎಂಜಿ ಎಲ್ಪ ಮುಂಟ ಭಕ್ತಿಗೀತೆ ಮಲ್ದೆ ಎನಿಕಲ ಎಂಕ್ ಒಂಜಿ ಪ್ರಶ್ನಾರ್ಥಕವಾದ ಇಪ್ಪುನಂಚಿತ್ತಿನ ಒಂಜಿ ಪದ್ಯ ಕೆಂಡ ಅವು ಹರಿವರಾಸನಂ ಯಾಕೆಂಡ ನಮಕ್ ಕುಚಿಡುಪುನಗ ನಮ್ಮ ಸಾರ ಪದ್ಯಕ್ಕೇನು ಅಂಡ ದುಕ್ಕಡ ನಂಗೆ ಬೇಜಾರಾಪುನಂಚಿತ್ತಿನ ಪೊರ್ತುಡು ನಂಗೆ ಮನಸ್ಸಿಗೆ ತನು ಕೊರ್ಪುನಂಚಿತ್ತಿನ ಒಂಜಿ ಪದ ಇತ್ತನ ಅಂಡ ಭಕ್ತಿಗೀತೆ ಇತ್ತನ ಅಂಡ ಹರಿವರಾಸನಂ ಜೋರಾದ ಕುಲಿನಕ್ಲು ಮಾತಿರ್ಲ ಮೆಲ್ಲ ಕೈತಾಟಿ ಕೊರ್ಲಿ ಮುಲ್ಪಡ್ದೆ ಶಬರಿಮಲೆಗೆ ಪೋಯಿದಮ್ಮ.
रघुवरासनं विश्वमोहनं हरिदधीश्वरम् आराध्यपादुकम् हरिविमर्दनं स्वामी नित्यनर्तनं हरिहरात्मजं स्वामी देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा शरणकीर्तनं स्वामी भक्तमानसं वरणलोलुपं स्वामी नर्तनालसम् अरुणबासुरं स्वामी भूतनायकं हरिहरात्मजं स्वामी देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा प्रणय सत्यकं स्वामी प्राणनायकं प्रणतकल्पकं स्वामी सुप्रभाञ्जितं प्रणवमन्दिरं स्वामी कीर्तनप्रियं हरिहरात्मजं स्वामी देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा तुरगवाहनं सुन्दराननं वरगदायुधं वेदवर्णिदं गुरुकृपाकरं कीर्तनप्रियं हरिहरात्मजं देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा भवभयापहं स्वामी भावुकावहं बुहनमोहनं स्वामी भूतिभूषणं धवलवाहनं स्वामी दिव्यवारणं हरिहरात्मजं स्वामी देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा कलमृदुस्मितं कलभकोमलं गात्रमोहनं कलभकेसरी वाजिवाहनं हरिहरात्मजं देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा
श्रुतजनप्रियं स्वामी चिन्तितप्रदम् श्रुतजनप्रियं स्वामी चिन्तितप्रदम् श्रुतिविभूषणं स्वामी साधुजीवनं श्रुतिमनोहरं स्वामी गीतलालसं श्रुतिमनोहरं स्वामी गीतलालसं श्रुतिमनोहरं स्वामी गीतलालसं हरिहरात्मजं स्वामी देवमाश्रये हरिहरात्मजं स्वामी देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा शरणमय्यप्पा स्वामी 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 शरणमय्यप्पा श्री हरिहर सुंदरानंद चित्तनय्यप्पन स्वामी शरणमय्यप्पा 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 ವರದ ಅಯ್ಯಪ್ಪನ ಬರಿಶೋಕದ ಪದ್ಯ ಮನೀಶ್ ಕುತ್ತಾರಿನಿ ಕ್ಷೇತ್ರದ ಎನಕಡೆ ಪಂಡ್ರೆ ಮರೆಸುವಣೆಂಗೆ ಕ್ಷೇತ್ರ ದರ್ಶನ ಬರ್ಪಣಂಚಿನ ಕಾರ್ಯಕ್ರಮ ಬಾರಿ ಬೇಗ ಯೂಟ್ಯೂಬ್ ಬರ್ಪಣಂಚಿನಂದು ಆ ಲಿಂಕ್ ಬತ್ತೋಕ ಕ್ಷೇತ್ರದ ನಮ್ಮ ಗ್ರೂಪ್ ಪಾಡುವ ಅಕರಿಗಾದ ನಮ್ಮ ಇನಿ ನೃತ್ಯ ಕೊರನಂಚಿನ ಜೋಕ್ಲೇಪುರ ನಿದ್ರೆ ಬರೋದು ನಾನು ಎಲ್ಲ ಶಾಲೆಲ್ಲ ಉಂಡು ಇನಿ ನಿಖಲಿಗೆ ಹೊಸತ್ತೊಂಜಿ ಕಾಣಿಕೆ ದಯಪನ್ನಾಗ ಅಯೋಧ್ಯೆ ಲೋಕಾರ್ಪಣೆ ಸಂದರ್ಭಡ್ ಜೈ ಶ್ರೀರಾಮ್ ಪನ್ಪುನಂಚಿನ ಅಯೋಧ್ಯ ಭಾರತದ ಆತ್ಮ ಪನ್ಪುನಂಚಿನ ಒಂಜಿ ಪುಸ್ತಕ ಹೊಸ ದಿಗಂತ ಮುದ್ರಣ ಮಂಚಿನ ಈ ಪುಸ್ತಕ ನಿಖಲಿಗೆ ಇನ್ನಿತ ದಿನ ಎಂಗ್ಲೊಂಜಿ ನಿಖಿಲ ಈ ಮೂಲಕ ನೃತ್ಯ ಪ್ರದರ್ಶನ ಕೊರನಕ್ಕೆ ಒಂಜಿ ಕಾಣಿಕೆ ಅದು ಕ್ಷೇತ್ರದ ಪರವಾದು ಸಲ್ಲಿಸ ಒಂದಿಲ್ಲ ಪ್ರಯೋಜನ ಜಯಂತನ ಪೂರ ನಮ್ಮ ಈ ನೃತ್ಯ ಪ್ರದರ್ಶನ ಕೊರನ ಪೂರ ಜೋಕ್ಲೆಗಳ ಒಂಜಿ ಈ ಒಂಜಿ ಪುಸ್ತಕ ಕೊರ್ದು ನಿಖಲು ಇನಿ ಅಯೋಧ್ಯೆ ಲೋಕಾರ್ಪಣೆ ಆಯ್ನಂಚಿನ ಸಂದರ್ಭ ಇಲ್ಲಡು ದೀದು ಆಯ್ನು ಪ್ರತಿದಿನ ಒಂದೊಂಜಿ ಬರೀ ಒಂದು ಲಾಸ್ಟ್ ಒಂಥ ಜನ ಚಪ್ಪಾಲ ಬರ್ಜೋಡ್ ಬಿಟ್ಟಲೆ ಈ ನಮ್ಮ ಈ ನೃತ್ಯ ಪ್ರತಿಭೆಗಳು ಶ್ರೀದೇವರ ಅನುಗ್ರಹ ಪಂಚಾಯತ್ ಹಾಕ್ಲ ಕೀರ್ತಿ ಪತ್ರಕಾರ್ಡ್ ಹಾಕ್ಲ ವಿದ್ಯಾಭ್ಯಾಸ ಇಡ್ಲ ಹಾಕಲ ವ್ಯಕ್ತಿಗತ ಜೀವನ ಇಡ್ಲ ದುಂಬುಪೋದು ಕ್ಷೇತ್ರಕ್ಕೆ ಹಾಕಲ ಪಂಚಾಯತ್ ಕೊಡುಗೆ ಪಡ ಬಂದು ಕೂಡ ಸರಿ ನಿಕ್ಲೆ ಪೂರ ನಿಕ್ಲೆಗೆ ಕೊರಿಯೋಗ್ರಾಫ್ ಬಂದ ನಕ್ಲೆಗಳ ಕ್ಷೇತ್ರ